ದುಬ್ಬುದ ಹೆಗ್ಗೆ ದಾದ ಪಂಡ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಈ ಒಂಜಿ ಮಮಲ್ನ ಕಾರ್ಯಕ್ರಮನೆ ಆಂಬುಲೆನ್ಸ್ ಲೋಕಾರ್ಪಣೆ ಆಂಬುಲೆನ್ಸ್ ಈ ಒಂಜಿ ದಿವ್ಯ ಜ್ಯೋತಿ ಪಂಡಿತ ಹೌಸ್ದ ಮಣ್ಣಿಗೆ ಬರಡುನಾಡ್ಲ ಒಂಜಿ ಕಾರಣ ಉಂಡು ಒಂಜಿ ವ್ಯಕ್ತಿನ ಒಂಜಿ ಬಾಲೆ ಒಂಜಿ ಅನಾರೋಗ್ಯ ಪೀಡಿತ ದುಪ್ಪುನಕ ಒಂಜಿ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಜವನೇರ್ನ ಮಿತ್ ಒಂಜಿ ವಿಶ್ವಾಸದಿದ್ದು ಪನವದ ಸಕಾಯಗ ನಟ್ಟುನಾಗ ಪನವದ ಸಕಾಯ ಇಜ್ಜಿ ಪನ್ಪುನಂಚ ನೆಲಗಟ್ಟಡು ಒಂಜಿ ಅಂಗಲಾಚಿನಾಗ ಆ ಒಂಜಿ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಮಾತೆರ್ಲ ಸೇರೊಂದು ಐ ನಿತ್ಯದ ಇತ್ತೆ ನಮ್ಮ ಇನ್ನಿತ ಕಾರ್ಯಕ್ರಮ ಇತ್ತಿನ ಅಮೆರಿಕ ಅಡುತ್ತು ಓಡೋದಲ್ಲ ಸಾಮಾಜಿಕ ಜಾಲತಾಣನೇ ಮುಖ್ಯಗೆ ಅಂಚನ ಹತ್ರ ಆ ಕಾಲದ ದುಂಬದ ಕಾಲದ ಹೋಗ್ಲೆಜ್ಜನಿಗೆ ಇತ್ತದ ಕಾಲದ ಪೂರೊಂಡಿಗೆ ಅಂಚನ ಹತ್ರ ಜಗತ್ಯ ತೂಪುನ ಜನ ತಂತ್ರಜ್ಞಾನ ನಮ್ಮಡು ಉಂಡು ಈ ಜಗತ್ಯ ತೂಪುನ ತಂತ್ರಜ್ಞಾನ ಸಾಮಾಜಿಕ ಜಾಲತಾಣ ಆ ಬಾಲದ ಅನಾರೋಗ್ಯ ಪೀಡಿತ ಬಾಲದ ಬಗ್ಗೆ ಒಂಜಿ ಕೊರ್ನಾಗ ಪನೌದ ಸಕೆಯ ತೆನ್ಕಾಯಿ ಬಡಕಾಯಿ ಮೂಲ್ದಾಯಿ ಪಡ್ಡೈ 4 ದಿಕ್ಕು ದೆಸೆರ್ಲ ಬತ್ತದ ಸೇರ್ನಾರ್ದಾಗ ಆ ಬಾಲದ ಒಂಜಿ ಆಸ್ಪತ್ರೆದ ವೈದ್ಯಕೀಯ ವೆಚ್ಚಗೆ ಪನವು ಬೋಡ ಐನು ಕೊರ್ದಾದ ಒಂಜಿ ಕಾತೆಡು ಒಂಜಾತ್ ಕಾಸು ಉರಿನೇನು ಆ ವ್ಯಕ್ತಿ ಒವೇ ರೀತಿಯ ಖಾಸಗಿ ಯಾದ ಉಪಯೋಗ ಮಲ್ತಿಜಿ ಆ ಊರಿನ ಕಾಸನ್ನು ಯಾನು ದಾದ ಮಲ್ಪೋಡು ಪನ್ಪುನಂಚನ ಪ್ರಶ್ನೆನು ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ದ ಮಿತ್ ದೀನಗ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ದ ಒಂಜಿ ಅಧ್ಯಕ್ಷರಾದ ಪದಾಧಿಕಾರಿನಾಕಲು ಪಾತ್ರ ಪಂಡಿನಂಜನ ಪಾತ್ರ ಒಂಜೆ ಸಮಾಜಗೂ ಬೋರ್ಡ್ ಅಪ್ಪನಂಜನೆ ಆಂಬುಲೆನ್ಸ್ ಕೊರ್ಲೆ ಪನ್ಪುನಂಜನ ಪಾತ್ರನು ಪಂಡಿನ ಹತ್ರ ಇನಿಕಾನಕ ಆ ಒಂಜಿ ಎಡ್ಡೆ ಮನಸ್ಸದ ವ್ಯಕ್ತಿ ನಿತ್ಯಾನಂದ ಶೆಟ್ಟಿ ಮೂಡಿಗೆರೆ ಗುತ್ತು ಕಂದಾವರ ಆರು ಆಂಬುಲೆನ್ಸ್ ಊರಿನ ಪನವದ ಕಾಸು ಆಂಬುಲೆನ್ಸ್ ನಮಕ್ ಎಡ್ಡೆ ಮನಸ್ಸು ಕೊರ್ತೀರು ಐಕ್ಯ ಬೋಡದೆ ಅರ್ನ ಬಾಲದ ಪುದಡೆ ಆಯನ್ಸ್ ಪನ್ಪುನ ಜನ ಆ ಬಾಲದ ಪುದಡೆ ಆಂಬುಲೆನ್ಸ್ ದೀತೇರು ಕೊರ್ತೀರು ನಮಕ್ ಸಮಯ ನಮ್ಮನ್ನು ಕಾಪುಜಿಗೆ ಅದನ್ನ ಗಡಿಯಾರ ಉಂತುನ ಸರಿಗೆ ಮನ್ಪೋಲಿಗೆ ಅನ್ನ ಸಮಯ ಉಂತುನ ಸರಿ ಮಲ್ಪರೆ ಆಪುಜಿಗೆ ಅಂಚನ ಹತ್ರ ಆ ಸಮಯದ ಒಂಜಿ ಹೆಂಚಿನ ಕೆಲಸ ಉಂಡು ಅವು ಸಮಯ ಮಲ್ತೊಂದೇ ಪೋಪುಂಡಿಗೆ ಅಂಚನ ಹತ್ರ ಬೆತ್ತ ಬೆತ್ತ ಸೀಕ್ ಸಂಕಟಲು ಮನುಷ್ಯಗೆ ಆಯಾಯ ಸಂದರ್ಭ ಬರೋಂದೇ ಪುಂಡಿಗೆ ಇನ್ನು ಪೂರ ದೂರ ಮಲ್ಪುಡುದಾಂಡ ನಮ್ಮ ಮಾತೆರ್ಲ ಒಂಜಿ ವಿಶೇಷమైన ಜನ ಕಾಲೇಜಿಲು ಹೋಗ್ಪೋಡಿಗೆ ಈ ನಿಟ್ಟಿಡು ಈ ಊರುಡು ಸೀಕ್ ಸಂಕಟಲು ಬರ್ಪುನ ಬರ್ಜಿ ಆಂಬುಲೆನ್ಸ್ ಅಲ್ಪನ ಎತ್ತಿನ ಮಲ್ಲೇಜಿ ಅನ್ನ ಆಂಬುಲೆನ್ಸ್ ಪನ್ಪುನಂಚಿನ ಒಂಜಿ ನಮಕ್ ಅನಿವಾರ್ಯ ಸಂದರ್ಭ ಬೋರ್ಡ್ ಪನ್ಪು ನೆಲಗಟ್ಟ ದಿವ್ಯ ಜ್ಯೋತಿಗೆ ಇನಿ ನಮ್ಮ ಈ ಒಂಜಿ ಎಡ್ಡೆ ಮನಸ್ಸು ನಿತ್ಯಾನಂದ ಶೆಟ್ಟಿ ಸಮರ್ಪಣೆ ಮಲ್ದಿರು ಅರ್ನ ಕೈಟೆ ಆ ಒಂಜಿ ಲೋಕಾರ್ಪಣೆಗೆ ಬೋರ್ಡ್ ನಮ್ಮ ಮಾತೆರ್ಲ ಸೇರೋನ್ಗೆ ಪಡೆದು ವಿನಂತಿ. ಪಾತ್ರದಲ್ಲಿ ಬಾಲ ನಿಮ್ಮ ಕೈ ಜಾರಿಕೊಂಡು ಇನಿ ದಿವ್ಯ ಜ್ಯೋತಿಗೂ ಈ ಆಂಬುಲೆನ್ಸ್ ಬತ್ತಿತ್ತನಲ್ಲ ಆ ಸಂದರ್ಭ ದಿವ್ಯ ಜ್ಯೋತಿಗೂ ಅನೇಕ ಸಂಘ ಸಂಸ್ಥೆ ಅನೇಕ ದಾನಿಗಳು ನಮ್ಮೊಟ್ಟಿಗೆ ನಮ್ಮ ಪಾತ್ರಗೆ ಕಿವಿ ಕೊರೆದು ಆ ಬಾಲ್ಯದ ಬದುಕುವಂಚಿನ ಪ್ರಯತ್ನಗೂ ನಮ್ಮೊಟ್ಟಿಗೆ ಕೈ ಜೋಡಿಸಿದ್ದೇವೆ. ಈ ಸಂದರ್ಭದ ಅಕ್ಲಿನ ಪೂರ ನೆನಪುನ ನನ್ನ ಜವಾಬ್ದಾರಿ
ನಮ್ಮೊಟ್ಟಿಗೆ ಆ ಸಂದರ್ಭ ಆ ಬಾಲನು ಬದುಕೋಡು ಬಂದು ಪ್ರಯತ್ನ ಪತ್ತಿನ ಪ್ರತಿಯೊಂದು ಸಂಘ ಸಂಸ್ಥೆಗಳ ಎನ್ನ ದೋಸ್ತಿನಕ್ಲೆಗಳ ಎನ್ನ ಫ್ಯಾಮಿಲಿದಕ್ಲೆಗಳ ಇಡೀ ದಿವಿಜುದಿನ ಕುಟುಂಬಗಳ ಯಾನು ಈ ದಿನದ ಧನ್ಯವಾದ ಪಡೋದಿಲ್ಲ. ಈ ಆಂಬ್ಯುಲೆನ್ಸ್ ಪೆರ್ಮನೂರು ಗ್ರಾಮಗ ಫ್ರೀ ಆದುಕೊಂಡು ಆಯನ್ಸಿನ ಪುದರ್ ಆ ಸಂದರ್ಭ ಎಂಕುಲು ಬತ್ತಿನ ಭಂಗ ಎಂಕುಲು ಬತ್ತಿನ ಪ್ರಯತ್ನ ಎಂಗ್ಲಿಗೆ ಏಪಲ ಮರೆತು ಪೋಯರ ಕಲ್ಲಿ ಪಂಪನ ಉದ್ದೇಶ ಎಂಗ್ಲು ಆಯನ್ಸ್ ಪಂಪನ ಪುದರ್ಲದೀತ ನಿತ್ಯಾನಂದನ ಫ್ಯಾಮಿಲಿಗೆ ಇಡೀ ಕುಟುಂಬಕ್ಕೆ ದಿವ್ಯಜ್ಯೋತಿ ಚಿರಋಣಿಯಾದುಂಡು ಅರ್ನವೂರುಡು ನಮ್ಮಲಕ್ಕನೆ ಭಂಗ ಬೇಜನ ಕೆಲವೊಂದು ಸಂಘ ಸಂಸ್ಥೆಯಲ್ಲಿ ಇತ್ತು ಆಡ ಅವನು ಪೂರ ಕುರ್ತು ದಿವ್ಯಜ್ಯೋತಿ ವಾ ರೀತಿ ಅರ್ನ ಫ್ಯಾಮಿಲಿ ಜೊತೆಗೆ ಉಂಚೂರು ಬಂದು ಅರೆ ಗೊತ್ತಾದ ಅವನು ಪೂರ ಕುರ್ತು ಅದು ತಿರುದು 30 ಕಿಲೋಮೀಟರ್ ಇಂಚಿಗೆ ಈ ಆಂಬ್ಯುಲೆನ್ಸ್ ಸೇವೆಯನ್ನು ನಿಗುಲು ಮುಂದುವರಿಸುವ ಪೋಲೆ ಪಂಪನ ಉದ್ದೇಶ ಕೊಡ್ತಾರೆ. ಅರೆಗೆ ಅಪ್ಪ ರಾಜರಾಜೇಶ್ವರಿ ಎಡ್ಡಕ್ಕೆ ಪನೊಂದು ನನವರ ಆ ಸಂದರ್ಭ ಎಂಗಳೊಟ್ಟಿಗೆ ಕೈ ಜೋಡಿಸಿನ ಪ್ರತಿಯೊಂದು ಸಂಘ ಸಂಸ್ಥೆಗಳ ಎಂಗಳು ತುಂಬು ಹೃದಯದ ಧನ್ಯವಾದಗಳು ಪಡೋದಿಲ್ಲ. ತಾಟಿಕೊರಡು ಕುಲ್ಲುಂಡ ಯಾವುದು ನೇಕ್ ಲಕದುಂದು ನಮ್ಮ ಟಾಟಿಕೊರಡು ದಯಪಂಡ ಎಂಗ್ಲೆಗೆ ಈ ಬಾಕ್ಸ್ ಬತ್ತುನದ ಅನುಭವ ಇಜ್ಜಾನೆ ಈ ಡಬ್ಬಿ ಬತ್ತದ ಕಾಸು ಬತ್ತುನ ದಿವ್ಯಜ್ಯೋತಿಗೆ ಅನುಭವ ಇಜ್ಜಾನೆ ಆ ಕಾಸ್ಟ್ಯೂಮ್ ಪಂಡ ದಾದಾಪುಂಡು ಆ ಏತು ವೆಯ್ಟ್ ಉಂಡು ದಾದಾ ಎಂಚಿನ ಇಂಗ್ಲೇದ ಅನುಭವ ಇಜ್ಜಾನೆ ತೆಂಗ್ಲು ಫಸ್ಟ್ ಟೈಮ್ ಬತ್ತಿ ನಾವು ಆ ಬಾಲೆಗೋಸ್ಕರ ಅಂಡ ಭುವನ್ ಆ ಕಾಸ್ಟ್ಯೂಮ್ ಪಾಡ್ದು ನಿಗ್ಲೆ ಮುಲ್ತಕ್ಲೆ ಗೊತ್ತುಂಡು ನಮ್ಮ ನೇಮದ ಕಂಡದ ದೊಂಬು ಎಂಚ ಅಂದು ನಮ್ಮ ನೇಮದ ಕಂಡದ ದೊಂಬೆಂಚ ಬಂಡ ನಂಗೆ ಅಲ್ಪ 2 ನಿಮಿಷ ಒಂದೇರಾಪುಜಿ ಆ ನೇಮದ ಕಂಡದ ದೊಂಬುಡು ಭುವನ್ ಕಾಸ್ಟ್ಯೂಮ್ ಪಾಡ್ದು ಆ ಬಾಲೆಗೋಸ್ಕರ ಒಂದು ದಿತ್ತೇರು ಎಂಗಿಲ್ಲ ಹಲವಾರು ಫೋಟೋ ತೂಪರ ಆ ಕಾಸ್ಟ್ಯೂಮ್ದ ಫೋಟೋ ನಿಕ್ಕಲು ಅವು ಓಡೆ ಮುಟ್ಟ ಎತ್ತಿನ ಬಂಡ ಭುವನ್ ತರ ತಿರುಗಿದ ಬೂರಿಯೇ ಆಯೆ ಆಯನ ಶೂ ಇತ್ತಿನ ಗಂಟೆ ಮುಟ್ಟ ಶೂಡ್ದು ತೆಪ್ಪನಾಗ ಒಂಜಿ ಕೊಡಪನ 2 ಶೂಟ್ಲ ಒಂಜಿ ಕೊಡಪನದದ್ದು ಬೆಗರ್ ಆ ಶೂಟ್ ಇತ್ತೇನು ಭುವನ ಬುರ್ದನಾಗ ನಾನು ಏರು ಭುವನಗ ಆಪುಜಿ ಫೈನಲ್ ಆಪುಜಿಂದ ಮನ್ಪೇರು ಆಪುಜಿ ನಾನೆಲ್ಲ ಎಂಗ್ಲಿಗೆ ಆವಡಿತ್ತೇನೆ ಎಂಗ್ಲ ಟಾರ್ಗೆಟ್ ಮಲ್ಲೆತ್ತೇನು ಏರು ಮನ್ಪುನು ಭುವನ್ ತುದಾನೆ ಎಂಗ್ಲು ಬಂದು ನರ್ವಸ್ ನಾನು ಏರು ಮನ್ಪುನು ಆಂಡ ಎನ್ನೆಲ್ಲಗೆ ಭಿನ್ನಾದ ಬೈದಿನ ರವಿ ಶೆಟ್ಟಿ ಯಾನು ಅವನು ಪಾಡುವೆ ಪಂಡದು ಆ ಸ್ಪಾಟೆಡ್ ಆಯ್ತು ಅನುಭವ ಇಜ್ಜಂದಿಲ್ಲ ಯಾನು ಅವನು ಪಾಡುವೆ ಪಂಡದು ನಿರಂತರವಾದ ಪಾಡ್ದು ದಿವ್ಯಜ್ಯೋತಿಗೋಸ್ಕರ ಆ ದಿನ 1.5 ವರ್ಷ 2 ವರ್ಷ ಆದುಪ್ಪು ಆ ದಿನ ಆ ಕಾಸ್ಟ್ಯೂಮ್ ಪಾಡ್ದು ಆ ಬಾಲೆಗೋಸ್ಕರ ಅರ್ನ ಬೆಗರನ್ನು ಜಪಡದೇರು ಅಂಜ ದಿನಿಯಂಕುಲು ಅಕ್ಲಿ ಗುರುತಿಸವನ ಎಂಗಲ ಧರ್ಮ ಆ ಧರ್ಮದ ನಟ್ಟಿಡು ಎಂಗಲ ಉಪಾಧ್ಯಕ್ಷರಾಯನ ಸತೀಶ್ ಪೂಜಾರಿ ವೇದಿಕೆಗೆ ಬರ್ತದು ಆ 2 ಜವನೇರಿಗಳ ಎಂಗಲ ಬಾರಿ ಪುಣ್ಯ ಎಂಗಲ ಕಟ್ಟದಪ್ಪೇನದರು ಎಂಜಿಂದ ಒಂಜಿ ಬೇಲ ಮಂತಿನ ಜವನೇರನ ಎಂಗುಲು ಗುರುತಿಸವನ ಎಂಗಲ ಪುಣ್ಯ ಅಂತ ಬರೋಲಿ ನನಾದ ಚಪ್ಪಾಲೆ ಬರೋಡು ದಯಪಂಡ ನನ್ನೆರಗೋಸ್ಕರ ಬೆಗರು ಆಯನ ಬೆಗರ್ನ ಕೊರೊಂದಿಲ್ಲ ಬಂದಂಡ ಅವು ಎಲ್ಲೇ ವಿಚಾರ ದಿನ ಎಂಗಲಿಗೆ ಆ ಕಾಸ್ಟ್ಯೂಮನ್ನು ತುಂಬ ಎಂಗುಲದ್ದು ಪಿರ ಬರೋಡುತ್ತೇನೆ ರವಿಯನ್ನೇ ಆ ಸಂದರ್ಭದಲ್ಲಿ ಎಂಗುಲೊಟ್ಟಿಗೆ ಇದ್ದದ್ದು ಆ ಬಾಲೆಗೋಸ್ಕರ ಭಂಗ ವೈದ್ಯರು ಅಪ್ಪ ರಾಜರಾಜೇಶ್ವರಿ ಅಗ್ಲಿಗೆ ನನಾ ತಿಂಚಿಂದ ಬೇಲಮಂಬರ ಶಕ್ತಿ ಕೊರಡಂದು ನಟ್ಟೋಮೆ.